ಹ್ಯಾಪಿ ಬರ್ಡೇ ಮುನ್ನನ ಬರ್ತಡೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನಿತ್ತೆ ದೂರ ಪೋಂದುಲ್ಲ ಗೊತ್ತುಂಡು, ಅಂಗಡಿಗೆ ಪೋಂದುಲ್ಲ ಅದಾದ ಸ್ಪೆಷಲ್ ಪಂಡ ಇನ್ನು ಎಂಕ್ಲ ಮುನ್ನನ ಬರ್ತಡೆ. ಮುನ್ನ ಪಂಡ ಯಾರು ಗೊತ್ತುಂಡ ತನ್ನಿತ್ತೆ ಎಂಗ್ಲ ಪುಚ್ಚದ ಬರ್ತಡೆ. ಎಂಗಿಲ್ಲ ತಿಕ್ಕಿಜಿತ್ತೆ ಅವರಾಗ ಪೋತುಂಡು ಎಂಗ್ಲ ಪುಚ್ಚದ ಬರ್ತಡೆ ಅದ. ಈಗ ದಾದಂಡಲ ಕನಕ ಅಂತ ಪೋಂದುಲ್ಲ ದಾದಂಡಲ ಎಲ್ಲಿಯ ತಿನ್ಯಾರ ಐಕ್ ತಿನ್ಪುನ ಮಂಡ ಇಷ್ಟದ ಐಕ್ ತಿನ್ಯಾರ ದಾದಂಡಲ ಕನಕ ಅಂದು ಏರೇನಲ್ಲ ಇಜ್ಜಿ ಬರ್ತಡೆಗೆ ಮತ ನಿಕ್ಲೇರಂಡ ಬರ್ಪರಂಡ ಬಲಿ ಗೈಸ್. ಯಾನೀನು 50 ರೂಪಾಯಿದ ಚಪ್ಪಲ್ ಪಾಡೊಂದು ಪೋಂದುಲ್ಲೆ ಓಲ ಇಲ್ಲ ಇತ್ತುಂಡು 50 ರೂಪಾಯಿದ ಚಪ್ಪಲ್ ಉಂಡು ಒಲ್ಪರ್ದ ಅದೇ ತೊಂದಿನ ಐತೆ ಎಲ್ಲಿ ಅಪ್ಪನ ಅಂತೆ ಅಂಡ ಇಂಚ ಪಾಡೊಂದು ಯಾರ್ಯಾವು ಇತ್ತೆ ಮತ್ತು 50 ರೂಪಾಯಿದ ಚಪ್ಪಲ್ ಓಲ್ ತಿಕ್ಕೊಂಡು ಬೋಡೆ ಒಂಜಿ ಚಪ್ಪಲ್ಗೂ 300 ಐದು ಜಾಸ್ತಿ ಬೊಕ್ಕ ಎಡೆ ಚಪ್ಪಲ್ ಬೋಡಾಂಡ 500 ರೂಪಾಯಿ ಮತ್ತು ಕೊರೋಡು ಬೊಕ್ಕ ಐರ್ದಿಲ್ಲ ಎಡ್ಡೆ ಬೋಡಾಂಡ ಬ್ರ್ಯಾಂಡೆಡ್ ಮತ್ತು ಐರ್ದಿಲ್ಲ ಜಾಸ್ತಿ ದುಡ್ಡು ಕೊರೋಡು ಕಾಸಿತ್ತು ನಾನು ಓಲ ತಿಕ್ಕೊಂಡು. ಇಂದು ಎಲ್ಲಿ ಇಜ್ಜೆ ಇಂದು ಕೈಸಿ ಡ್ರಾಯಿಗ್ ಮಾತ ಪೋದ್ ಬರ್ತೀನಿ ಎಂಗ್ಲ ಮುನ್ನನ ಬರ್ತಡೆ 2 ವರ್ಷ ಮುನ್ನಾಗ ಬರ್ತಡೆ ಅದು ಸೋಕು ಜೈದೆ ಗೈಸ್. ಒಂಜಿ ಬಚ್ಚಂಗಾಯಿ ಇತ್ತಂಡ ಇನ್ನು ಕಟ್ ಮಂತ್ ತಿನ್ನೊಂದಿಲ್ಲ ಮಸ್ತ್ ದೊಂಬತ ತಡೇರು ತೀರ್ಜಿ ಪಿದೈ ಪ್ಯಾರೆಲ್ಲ ಆಪುಜಿ ಅವಲೈತೆ ಮೇ ಸೀಸನ್ ಐನೇರ್ದಾದ್ರ ದೊಂಬು ಪಂಡ ಬೋ ಬೆಚ್ಚಗ್ ಆಪುನ ಇಜ್ಜಿ ದಾದ ಮನ್ಪುನು ನಮ್ಮ ಬೇಲೆ ಮತ ಆವಡುಂದಾಂಡ ನಮ್ಮ ದೊಂಬುಂದು ಪನ್ನೊಂದು ಕುಲ್ಲರೆ ಆಪುಜಿ ಐತ ನಡುಟಿ ಅಂದ ದಾದ ಪನ್ನೆರೆ ಬರೊಂದುಲ್ಲೆ ಪಂಡ ಈ ದೊಂಬುಗು ಈ ವಾತಾವರಣಗ್ ನಮ್ಮ ಬಾಡಿ ಹೀಟ್ ಏರ ಸ್ಟಾರ್ಟ್ ಆಪುಂಡು ಐಟ್ ಬೊಕ್ಕ ನಮ್ಮ ಸ್ಕಿನ್ ಕೆಲವೊಂಜಿ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಪುಂಡು ಆಕ್ನಿ ಇಶ್ಯೂ ಸ್ಕಿನ್ ಮತ್ತ ಆಯಿಲಿ ಮತ್ತ ಏರ ಸ್ಟಾರ್ಟ್ ಆಪುಂಡು ನಮ್ಮ ಸ್ಕಿನ್ ಎಡ್ಡೆನೆ ಇಪ್ಪುಂಡು ಈ ಟೆಂಪರೇಚರ್ ಎನ್ವೈರ್ಮೆಂಟ್ ದಾದ್ರ ಈ ಸಮ್ಮರ್ ಸೀಸನ್ ಗ್ ನಮ್ಮ ಸ್ಕಿನ್ ಜಾಸ್ತಿ ಆಯಿಲಿ ಏರ ಸ್ಟಾರ್ಟ್ ಆಪುಂಡು ಎನ್ನ ಸ್ಕಿನ್ ಕೆಲವೊಂಜಿ ಆಕ್ನಿ ಮತ್ತ ಸ್ಟಾರ್ಟ್ ಆದಿತ್ತುಂಡು ಇತ್ತೆ ಕಮ್ಮಿ ಆತುಂಡು ಇತ್ತೆ ಯಾನು ಇಲ್ಲಲೆ ಕುಲೊಂದು ಎನ್ನ ಸ್ಕಿನ್ ದ ಬಗ್ಗೆ ಕೆಲವೊಂಜಿ ಡಾಕ್ಟರ್ ಕನ್ಸಲ್ಟೇಷನ್ ದೆತ್ತೊನೊಂದುಲ್ಲೆ ನಮ್ಮ ಇತ್ತೆ ಸುಲಭವಾದ ಇಲ್ಲಲೆ ಕುಲ್ದು ನಮ್ಮ ಸ್ಕಿನ್ ದಾದ ಮಾತ ಪ್ರಾಬ್ಲಮ್ಸ್ ಉಂಡು ಐ ಸ್ಕಿನ್ ಬೋಡ ಏನ ಮಾತಾ ಸಲಹೆಲ್ಲ ನಮ್ಮ ಇಲ್ಲಲೆ ಕುಲ್ದು ಡಾಕ್ಟರ್ ಪಾತೆರ್ದು ಐಕ್ ಸಲಹೆನ್ ಮಾತ ದೆತ್ತೊನೊಲಿ ನಿಖಿಲ್ ಸ್ಕಿನ್ ದ ಬಗ್ಗೆ ಡಾಕ್ಟರ್ ಪಾತೆರ್ಡಾಂಡ ಒವೇ ರೀತಿದ ಫೀಸ್ ಕೊರ್ರೆಪ್ಪುಜಿ ನಿಖಿಲಿಗ್ ಕಂಪ್ಲೀಟ್ಲಿ ಫ್ರೀ ಆಫ್ ಕಾಸ್ಟ್ ನಿಖಿಲ್ ಡಾಕ್ಟರ್ ಸಲಹೆನ್ ಮಾತ ದೆತ್ತೊನೊಲಿ ನಿಖಿಲಿಗ್ ದಾದ ಸ್ಕಿನ್ ದ ಪ್ರಾಬ್ಲಮ್ ಉಂಡು ಐನ್ ಪೂರ ನಿಖಿಲ್ ಪನೊಲಿ 0 ಚಾರ್ಜಸ್ ನಿಖಿಲ್ ಡಾಕ್ಟರ್ ಪಾತೆರೊಲಿ ಅವು ಮಾತ್ರ ಎಂಕ್ ವೈಯಕ್ತಿಕವಾದ ಡರ್ಮೊಲಾಜಿಸ್ಟ್ ಸ್ಕಿನ್ ಸ್ಪೆಷಲಿಸ್ಟ್ ಡಾಕ್ಟರ್ ಎಲ್ಲ ಕೊಡ್ತೇರು ಎನ್ನ ಮಂತ್ಲಿ ಫಾಲೋ ಅಪ್ ಐ ಬೊಕ ಅಪಾಯಿಂಟ್ಮೆಂಟ್ ಬೊಕ ಕೆಲವೊಂಜಿ ಸ್ಕಿನ್ ದ ಕನ್ಸಲ್ಟೇಷನ್ ಫಾಲೋ ಅಪ್ ಮಂತೊಂದಿಪ್ಪೇರು ಒಂಜಿ ಫಿಕ್ಸ್ಡ್ ಅಪಾಯಿಂಟ್ಮೆಂಟ್ ಕೊರ್ದಿಪ್ಪೇರು ಎನ್ನ ಸ್ಕಿನ್ ದ ಮಾತಾ ಇಶ್ಯೂಸ್ ಐ ಬೊಕ ದಾದ ಮಾತ ಪ್ರಾಬ್ಲಮ್ ಉಂಡ ಐನ್ ಪೂರ ಕೇನೊಂದಿಪ್ಪೇರು ಒಟ್ಟಾರೆ ಪನೋಡಾಂಡ ನಮ್ಮ ಸ್ಕಿನ್ ದ ಕೇರ್ ಮನ್ಪೇರು ಇತ್ತೆ ಎಕ್ಸಾಂಪಲ್ ಪನೋಡಾಂಡ ಎನ್ನ ಸ್ಕಿನ್ ದ ಆಕ್ನಿ ಸ್ಟಾರ್ಟ್ ಆನಂದ ಎನ್ಗ ಈ ಸ್ಕಿನ್ ದ ಪ್ರಾಬ್ಲಮ್ ಎಂಚ ಸ್ಟಾರ್ಟ್ ಆಂಡ್ ಐ ಬೊಕ ನೆನ್ ಎಂಚ ಗುಣ ಮನ್ಪೋಲಿ ಪಂದ್ ನಮ್ಮ ಡಾಕ್ಟರ್ ಫ್ರೀ ಆದ್ ಪಾತೆರೋಲಿ ಮಾತಾ ಕನ್ಸಲ್ಟೇಷನ್ ಫ್ರೀ ಆದ್ ಇಲ್ಲಲೆ ಕುಲೊಂದು ನಮಕ್ ತಿಕ್ಕುನುಂದಾಂಡ ಅವಳ ಡಾಕ್ಟರ್ ನ ಮಾತಾ ಸಲಹೆ ನಮ್ಮ ದೆತನೊಡುಂದಾಂಡ ಯಾನು ಬ್ಲೈಂಡ್ಲಿ ಆದ್ ಪನೋಡಾಂಡ ಕ್ಯೂರ್ಸ್ಕಿನ್ ಇರ್ದು ಮಾತ್ರ ಸಾಧ್ಯ ನಿಕ್ಲೆ ಇಲ್ಲಡೆ ಕುಲ್ಲಿನಡೆಗೆ ಡರ್ಮೊಲಾಜಿಸ್ಟ್ ಎಕ್ಸ್ಪರ್ಟ್ ಕನ್ಸಲ್ಟ್ ಮಲ್ಪುನಂಚಿನ ಡಾಕ್ಟರ್ ತಿಕ್ವೇರು ಇಂಕ ಕ್ಯೂರ್ಸ್ಕಿನ್ ಇರ್ದು ಕೊಡ್ತಿನಂಚಿನ ಬಾಕ್ಸ್ ನೆಟ್ ಕಸ್ಟಮೈಸ್ ಮಲ್ತಿನಂಚಿನ ಪ್ರಾಡಕ್ಟ್ ಉಂಡು ಯಾನ್ ಮಾತ್ರ ನಿಕ್ಲ ಸ್ಕಿನ್ ತಕ್ಕನ ಐನ ಕಸ್ಟಮೈಸ್ ಮಲ್ತಿನ ಪ್ರಾಡಕ್ಟ್ ನಿಕ್ಲೆಗ್ ಕ್ಯೂರ್ಸ್ಕಿನ್ ತಿಕ್ಕೊಂಡು ಕಸ್ಟಮೈಸ್ ಮಲ್ತಿನ ಪ್ರಾಡಕ್ಟ್ ಯೂಸ್ ಮನ್ಪುನೇರ್ದಾದ್ರ ನಮಕೊಂಜ್ ಎಡ್ಡೆ ರಿಸಲ್ಟ್ ತಿಕ್ಕೊಂಡು ಐತ ಒಟ್ಟಿಗೆ ನಮಕ್ ಕಸ್ಟಮೈಸ್ ಮಲ್ತಿನ ಡಯಟ್ ಪ್ಲಾನ್ಸ್ ಲ ಬೋರ್ಡ್ ಹಾಪುಂಡು ನಮಕ್ ಸರಿ ಐನ ನ್ಯೂಟ್ರಿಷನ್ ಮಸ್ತ್ ಮುಖ್ಯ ಆದಿಪ್ಪುಂಡು ಯಾನ್ ಡಯಟ್ ಪ್ಲಾನ್ಸ್ ಒವೇ ರೀತಿದ ಗೂಗಲ್ಡ್ ಐ ಬೊಕ್ಕ ಒವೇ ರೀತಿದ ರೆಸಿಪೀಸ್ ಮತ್ತ ಟ್ರೈ ಮನ್ಪೊಡುಂದಿಜ್ಜಿ ದಯಪಂಡ ಡಾಕ್ಟರ್ ಕೋರ್ನ ಕೆಲವೊಂಜಿ ಡಯಟ್ ಪ್ಲಾನ್ಸ್ ನಾನು ಫಾಲೋ ಮಂತಂಡಾಂಡ್ ಎಂಕ್ ಸರಿ ಐನ ಡಯಟ್ ಪ್ಲಾನ್ಸ್ ಎಂಕ್ ಡಾಕ್ಟರ್ ಕೊಡ್ತೇರು ಬೊಕ ಸ್ಕಿನ್ ದ ಆರೈಕೆನ್ ಎಂಚ ಪೂರ ಮಲ್ಪೊಡು ಪಂದ್ಲ ಪನ್ಪೇರು ಬೊಕ ಮೇನ್ ಅದು ದಾದ ಪಂಡ ನಮ್ಮ ಬಾಡಿಗ್ ನೀರ್ ಮಸ್ತ್ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ನಮ್ಮ ಸ್ಕಿನ್ ಅಂಚೆನೆ ನೀರ್ ಪರಣ ಮಸ್ತ್ ಎಡ್ಡೆ ಐಕ್ ನೀರ್ ಪೂರ ಏತ್ ಪರಡೊಂದು ಡಾಕ್ಟರ್ ಎಂಗ್ ಪನ್ಪೇರು ನಮ್ಮ ಬಾಡಿನ ಹೈಡ್ರೇಟ್ ಮಲ್ಪೊಡಾಂಡ ಸರಿಯಾಯಿನ ರೀತಿದ ನೀರ್ ಬೋರ್ಡು ಇತ್ತೆ ಡಯಟ್ ಫುಡ್ ಬಂದಾಗ ನಮಕ್ ಸರಿಯಾಯಿನ ರೀತಿದ ಆಹಾರ ಪೂರ ಬೋರ್ಡ್ ಹಾಪುಂಡು ಎನ್ನ ಸ್ಕಿನ್ ವಿಶ್ಲೇಷಣೆ ಮನ್ಪರೆ ದುಂಬೆ ಎಂಚೆತ್ತಂಡ ಐ ಬೊಕ್ಕ ಇಟ್ಟೆಂಚೊಂಡು ಪಂದ್ಯಾನ್ ಫೋಟೋ ಪಾಡ್ವೆ ತೂಲೆ
Cureskin app use mantu boka mastu useful atundu mata reetida consultation free tikkundu ai boka namma diet plans ippadu ai boka tingol gora consultation nu mata enk mastu khushi atundu Cureskin brand nikle use manpunu mast easy first podu nikle download manpodu Cureskin app nu ai boka pudar number pura paarda nikle register avudu nikle galpa skin da samasya ittenda doctor da chat mantudu paarterdu ai boka nikla skin da ಕೆಲವೊಂಜಿ ಫೋಟೋ ಪೂರ ಕಡಪೊರ್ದು ನಿಕ್ಲ ಸ್ಕಿನ್ ದಾದ ಪ್ರಾಬ್ಲಮ್ ಉಂಡು ಆಕಿ ಪನ್ಪೇರು ಐಬೊಕ ನಿಕ್ಲೆಗ್ ಸ್ಕಿನ್ ಗ್ ತಕ್ಕನ ಆಯ್ನ ಕಸ್ಟಮೈಸ್ ಮಲ್ತಿನ ಪ್ರಾಡಕ್ಟ್ ನಿಕ್ಲೆಗೋಸ್ಕರ ಕಡಪುಡ್ಬೇರು ನಿಕ್ಲೆಗ್ ಈ ಆಪ್ ದ ಲಿಂಕ್ ಬೋರ್ಡ್ ಅಂಡ ಯಾನೆ ಡಿಸ್ಕ್ರಿಪ್ಷನ್ ಬೊಕ ಕಮೆಂಟ್ ಬಾಕ್ಸ್ ಪಿನ್ ಮಂತಿಪ್ಪೆ ನಿಕ್ಲ ಅಲ್ಪ ಬೋದು ಕ್ಲಿಕ್ ಮಂತದು ಡೌನ್ಲೋಡ್ ಮನ್ಪೊಲಿ ಅಂಚೆನೆ ಈ ಸರ್ತಿಲ ನಿಕ್ಲೆಗ್ ಒಂಜಿ ಸ್ಪೆಷಲ್ ಆಫರ್ ಉಂಡು ಅವಲ ಫಸ್ಟ್ 100 ಸಬ್ಸ್ಕ್ರೈಬರ್ಸ್ ಮಾತ್ರ ಏರ್ಪೋದು ಈ ಕಿಟ್ ಆರ್ಡರ್ ಮನ್ಪೋರ ಯೂಸ್ ದ ಕೂಪನ್ ಕೋಡ್ Ranjitha 300 ಕೂಪನ್ ಕೋಡ್ ಯೂಸ್ ಮಂತಂಡ ನಿಕ್ಲೆಗ್ ಈ ಆಫರ್ ಅಪ್ಲೈ ಆಪುಂಡು ನಿಕ್ಲೆಗ್ಲ ಬೋರ್ಡ್ ಅದೇ ತೊನೋಲಿ ಯಾನ ಡಿಸ್ಕ್ರಿಪ್ಷನ್ ಬೊಕ ಕಮೆಂಟ್ ಬಾಕ್ಸ್ ಪಿನ್ ಮಂತಿಪ್ಪೆ ಲಿಂಕ್ ನಿಕ್ಲೆ ಅಲ್ಪ ಪೋದ್ ಪರ್ಚೇಸ್ ಮಂತನ ನಿಕ್ಲೆಗ್ ಈ ಕೂಪನ್ ಕೋಡ್ ಅಪ್ಲೈ ಆಪುಂಡು ಗೊತ್ತಾಂಡದ ಈತೆ ಪನೆರ್ ಇತ್ತೀನಿ ಬೊಕದಾಲೆಜ್ಜಿ ನಮ್ಮ ಈ ವ್ಲಾಗ್ ಕಂಟಿನ್ಯೂ ಮಂತುಗ ಮುನ್ನ ಬರ್ತ್ಡೇ ತಮ್ಮೆ ಈ ಜಿತ್ತನ್ನ ಇಂಚ ಮಾತ ಜೀದಿಂದು ನೇ ಮೋಲ್ ಬರ್ತ್ಡೇ ವೈದಾಲು ಎಲ್ಲ ಇಜ್ಜಿ ಹ ಈ ಬರ್ಪನ್ ಗೊತ್ತಿತ್ತು ನೈಕೆ ಅನ್ಲ ಇಜ್ಜಿ ಈ ಮನೋಡಿತ್ತು ಯಾ ಬರ್ಪುಜಿನ ಎಂಕ ಇನಿ ಆಯ್ ಪನ್ನಿ ಅನ್ನ ಬರ್ತ್ಡೇ ಅಂದ್ ಇಂಚ ಅಲ್ಪ ನಿಂಜ ನಿಕೆ ಬಚ್ಚಿರ ಅಜ್ಜೆ ಕೊರ್ದು ಲೆಪ್ಪಡೆ ನೀ ನಾನು ಸ್ಟೇಟಸ್ ಪಾರ್ತಿಜ್ಜಿ ವಾಡಾಡ್ತೀನಿ 16 ಗಂಟೆ ವಾಡಾಡ್ತೀನಿ ನೆನಪೇ ಇಜ್ಜಿ ನನ್ನ ಇತ್ತೆ 16 ಗಂಟೆ ಬಾಡೋಡತ್ತೆ 16 ಗಂಟೆ ಮಧ್ಯಾಹ್ನ ಕರಿ ನಾನೆಲ್ಲ ಆಡೋಡತ್ತಿ ಈ ಬರ್ತ್ಡೇ ಅದ ನಿದ್ರೆ ಅನ್ಪರಲ್ಲಿ ಅವ ನಿಕ್ ದಾದೆ ಅನ್ ಗಿಫ್ಟ್ ಕೊರ್ಪುನಿ ತುಲ ಬರ್ತ್ಡೇಗ್ ಮಾತ ವಿಶ್ ಮನ್ಪ್ಲೇಂಗ್ಲ ಮುನ್ನಾಗ 100 ವರ್ಷ ಆಯಸ್ಸು ಕೊರ್ಲಿ 100 ವರ್ಷ ಬರ್ಚಿಮೆ 10 ವರ್ಷ ಯಾವ ಹ್ಯಾಂಗ ನಿದ್ರೆ ಬಾರೊಂದುಂಡಿತ್ತೆ ಬೊಕೆಂಜಿನ ಇಕ್ ಚೆತ್ತೀನಿ ವೀರ ನಿನ್ನೆ ಇಂಚಿ ಸಾವು ದೊಂಬು ಗೊಂದು ಎಂಕ್ಲ ಮುನ್ನಾಗ ತಿಂಡಿ ಪಂಡ ಇಷ್ಟ ಕೇಕ್ದಲ್ಲ ಮಲ್ಲೆ ಜಾವಂಬೆ ಇಲ್ಲಿ ಪೆಕೆರ್ದ ಇನ್ನೆ ನಮ್ಮ ಕಟ್ ಮನ್ಪುಗವ ಹಾ ಬೇಜಾರಾಂಪೆರಲ್ಲಿ ನಾನು 5 ವರ್ಷದ ಬರ್ತ್ಡೇ ಗ್ರ್ಯಾಂಡ್ ಮನ್ಪುಗವ ಈತ 2 ವರ್ಷ ಆಯ್ನತ ಅವ್ಗೆ ಅದಮ್ಮೆ ಆವತ್ತಾ ಅಲ್ಲ ಅವ್ಗೆ ತುಲಾಯ್ ಬಾಯ್ ಬಂದು ಕೇಕ್ ಕಟ್ ಅನ್ಪೆರ ರೆಡಿ ಆತಿ ಅದಮ್ಮೆ ಹಾ ಮುನ್ನು ಹೇಗೋರು ಹ್ಯಾಪಿ ಬರ್ಡೇ ತುಲಗೆ ಹುಚ್ಚದ ಬರ್ತ್ಡೇಗೆ ಕೇಕ್ ಒಡಪೆರ ಉಡ್ಪಿಜವು ಅಂಚಿನ ಹುಚ್ಚೆ ಉಂಟು ನಮಸ್ಕಾರ ಅಂತಾರ ಅಲ್ಲಿ ತುಲ ಎನ್ನ ಬರ್ತ್ಡೇಗೆ ನಮಸ್ಕಾರ ಅಂತೇನ ಉಂಟು ಉಂಟು ಈ ಅಂಚೆ ಅನ್ಬೇಡ ಅಲ್ಲಿ ಅಪ್ಪ ಬಾಳಿ ತೆಲ್ಪೀರ್ ಅವ ಆತು ಅಕ್ಕ ಮುಡ್ಸಿಯ ಕಟನ್ ಹ್ಯಾಪಿ ಬರ್ಡೇ ಮುನ್ನನ ಬರ್ತಡೆ ಯಾ ಕೈ ಮೆಲ್ಲ ಮಾರದಿ ಈತ ಬಟ್ಟಲ್ಲ ನೀನ ಬಿಡು ಆತ್ಕೊನೋದು ವೆರಿ ಗುಡ್ ಬರ್ತಡೇ ಅದು ಕಣ್ಣು ತುಂಕ್ವಿ ಬಲ ಬಲ ನಿನ್ನ ಬಗ್ಗೆ ಮಸ್ತುಂಡು ಮೇ ಬೂಕ್ ಬರೆಯಲಿ ಇಂಜಿ ಮೇನ ಬಗ್ಗೆ ಪನ್ನಡ ಮಸ್ತುಂಡು ಒಂದು ಪುಸ್ತಕ ಬರೆಯಲಿ ಕುಲು ಯಾವ್ದು ಬೋಡು ನಿಕ್ ಗೊಂಬೆ ಬೋಡ ಯಾನುಲ್ಲೆ ಬುಕ್ಕದಾಯ ನಿಕ್ಕೇರು ನಿನ್ನ ಪುಚ್ಚೆ ಕಿನ್ನಿ ಪುಂದೆ ಕಿನ್ನಿ ಕೊರ್ಪೆ ಅಂತ ರಡ್ಡು ಏಪ ಅಲ್ಲ ಇಲ್ಲದ ಪುಚ್ಚೆ ಮಾತೆರ್ನೆಲ್ಲ ಪುಚ್ಚೆ ಮೂಜಿ ತಿಂಗಳ ಕಿನ್ನಿ ಇಪ್ಪುನ ಅಲ್ಲ ಪುಚ್ಚೆ ಓರ್ಮ ತಿಂಗಳು ಪದ್ರಾರ್ ದೀಪುಂಡ ದಿಪ್ಪೋಡು పొట్టండి యారంతిన వాళ్తారు మందినారు జయకాత్ గుల్దల అందుతా ఇత్తే పొట్టండా అవుననే పదియరు ఎవరు మరి ఇంకోలాపున దీన మూచింగోలు దీపు నాయ పుచ్చం దీని ఇంకో రడ్డు పొన్న వచ్చావే
ಆನ್ ಮುಚ್ಚುಂಡದು ನಿನ್ನ ಪುಚ್ಚೈತೆ ಪ್ರೆಗ್ನೆಂಟ್ ಆತಾ ಅಯ್ಯ ಬಾಯ್ಕೆ ಅನ್ಕೊಂಡಿ ದಿನ ಹಾಂ ಬಾಯ್ಕೆ ఒక తొట్టిగాడు బాలే అవు నాయ పోతుండెత్తే అవు నాయ ఇచ్చేస్తే అజ్జే చెయ్యి అలా అమ్మదుల అమ్మకి ఇత్తే నిద్ర ఇత్తే ఇత్తదుల పాతే ఎన్నమ్మ ఉండతా వీడియో పాతే ఇచ్చిన ఏత్తు బోడు ಒಂಜಿ ದಂಬುಡ್ ನೂದು ಬೋಡು ಅನ್ನಲ್ಲ ಪಾತೇದು ನಾಚಿಗಿಂತು ಒಕ್ಕಡೆ ನಾಚಿಕೆ ಇದನ್ನ ಫೋನ್ ಎರಡ ಮಂತ್ ನೇತ್ ಪಾತೀರಿ నాకు కన్ను అతేరు నేను మొన్న నా బర్త్డే కొంచెం డీజే అవుతుండ నలుతుంది ಯಾನು ನಲಿಪೊಡಾತಿ ಅಲ್ಪ ಎದುರು ಮೊಬೈಲ್ ಇದು ರೀಲ್ಸ್ ಮಲ್ಪೊಡಾತಿ ಮೊನ್ನ ಬರ್ತಡೇ ಇಂಕ್ಲೆ ಮಧ್ಯಾಹ್ನ ಮನಸ್ಸಿಗೆ ದಾದ ಗಮ್ಮತ್ತು ಬಂಡ ಮಸ್ತ್ ವೆರೈಟಿ ಏತ್ ಬಗ್ಗೆ ಬಂಡ 5-10 ಬಗ್ಗೆ ಎತ್ತು ಒಂಜೇ ಬಗ್ಗೆ ಉಪ್ಪಡ್ಲ ಕೊಜಪ್ಪುಲ ಯಾನು ಉಪ್ಪಡ್ಡುನ್ನಿ ಮೊನ್ನ ಬರ್ತಡೇ ಅದು ಎಂಗ್ಲೆ ಒಂದು ಕಜ್ಪಿಯ ಪೂಂಬೆ ಎಂಗೆ ಪೂಂಬೆ ಆತಿ ಇಷ್ಟ ಇಚ್ಚಿ ಐಕೆ ಯಾನು ಉಪ್ಪಡ್ಡುನ್ನಿ ಎನ್ನ ಅಪ್ಪ ದಾದ ಬಂತೇರು ಬಂಡ ಈ ಗಾಡಿ ದೆಕ್ಕಂದೆ ಓಡೆಲ್ಲ ನಾನು ಬೇರೆ ಅಲ್ಲಿ ಅಂತೇರು ದೆಕ್ಕೊಡಿಗೆ ಬೈಯಾಗ್ಬೋದು ನಾನು ಬೈಯಾಗ ಅಲ್ಲಿ ದೀತೆ ಅಲ್ಪ ಪೋದು ಗಾಡಿ ದೆಕ್ಕೊಡೋದು ನೀರು ಹೆಚ್ಚಿ ನೀರುಂಡ ಹಾಂ ಟ್ಯಾಂಕ್ ಇಜ್ಜ ನೀರುಂಡು ನಲ್ಲಿಟ್ಟು ಬರ್ಪ ನೀರು ಎಟ್ಟು ತೆಕ್ಕೊಡು ಸೋಪ್ ಮಂತಿದ್ದು ಶ್ಯಾಂಪು ಮತ್ತು ಪಾರ್ದು ಅಂದು ಅಷ್ಟು ಸಾಧಾರಣ ಧೂಳುಂಡು ಗುಡ್ ಈವ್ನಿಂಗ್ ಗಾಯ್ಸ್ ಯಾನು ಅಂಗಿ ಮತ್ತು ಚೇಂಜ್ ಮಂತದ್ದು ಐವಕ್ಕೆ ಇತ್ತೆ ಏನ ಗಾಡಿನ ಅಂತ ಮೀಪಾಡು ಈಗ ಪೋಂದಿಲ್ಲ ಶ್ಯಾಂಪು ಮತ್ತು ಪತ್ತೊಂದು ಅದು ದೆಕ್ಕಂಡೆ ಸುಮಾರು ದಿನ ಆಂಡು ಪರ ಗಾಡಿ ಅದು ಪೋತು ಅಂಚಾತನ ಧೂಳು ಮತ್ತು ಕುಳ್ಳುದು ಗಲೀಜಾತನ ಐಕ್ ದೆಕ್ಕಂದು ಮಂಡ್ಯರಪ್ಪ ಐಕ್ ದೆಕ್ಕೆರ ಪೋಂದಿಲ್ಲ ತೂಕಲ್ ನೀರುಂಡ ಇಜ್ಜ ಗೊತ್ತಿಜ್ಜಿ ತೋಡತ್ತೆ ಗಾಡಿ ನಮ್ಮ ಗಾಡಿನ ಸೋಕು ದೆಕ್ಕಗ ಪಾಪ ಐಕ್ಲದಾಯಿ ಬೇಜಾರಪ್ಪನ ಏನೊಂಜಿ ನರಕ್ಕಾದ ದಿಯೊಂದಲ್ಲ ಈಗ ಸೋಕು ದೆಕ್ಕನ ಐಕ್ಲ ಖುಷಿ ಆಗ್ತದ ಎಂಕ್ಲ ಖುಷಿ ಆಪನ ಐಕ್ಲ ಖುಷಿ ಆಪ ಮಾತೆರೆಗ್ಲ ಖುಷಿ ಬೇಜಾರೇ ಏರೆಗ್ಲ ಇಜ್ಜಿ ಸೋಕು ಮಂದಿ ದೆಕ್ಕಗ ಎಂಚಾತನ್ ಪಂಡ ಧೂಳು ನರಕ್ಕಾದ ಪೋತುನು ತುಲೆ ಎಂಕ್ಲ ಹೀರೋ ಕ್ಲೀನ್ ಆಯರು ಸೋಕ್ ಮಂತ್ ದೆಕ್ಕದೆ ಕ್ಲೀನ್ ಮಂತದು ಇತ್ತೆ ಶೋಕ್ ಐಜ ಹೊಸತ್ತ ಲೆಕ್ಕ ತೋಜುಂಡು ಆ ಕ್ಲೀನ್ ಆವಂದೆ ದೆಕ್ಕದ ನೀರು ಯಾನ್ ಇಂಕ್ ಶಾಲೆಡ್ ಕ್ಲೀನಿಂಗ್ ಇಡು ಮಾತ ಪ್ರೈಸ್ ಮಾತ ತಿಕ್ಕೊಂತನು ಅಪಾಗ ಎತ್ತು ಸೋಕು ಅರ್ಥೊಂದು ಒರೆಸೊಂದು ಪೂರ ಇತ್ತೆ ಶಾಲೆಡ್ ಮಾತ ಅವಾಗ ಮಾತ ಪ್ರೈಸ್ ಪೂರ ತಿಕ್ಕಿನಿಟ್ಟಿತ್ತೆ ಕ್ಲೀನ್ ಮನ್ಪೆರಾಯಣ ಎನ್ನ ಗಾಡಿನ ಸೋಕ್ ಮಂತದು ಒಂದು ಕಲ್ಪನೆಟ್ ಪ್ರೈಸ್ ತಿಕ್ಕದು ನಿಜ ಅನ್ ಗೊತ್ತಿಜ್ಜಿ ಅನ್ನ ಕ್ಲೀನಿಂಗ್ ಇಡು ತಿಕ್ಕದಿನಿ ಸತ್ಯ ಬನ್ನಿ ಅನ್ಸುಲ್ಲತ್ತು ಮೆಲ್ಲ ನೆಟೇರ್ದೆ ಅಂಗಡಿ ಹೋದ್ ಬರ್ತಂಡ ಒಂದೇನು ಐಸ್ ಕ್ರೀಮ್ ತಿನ್ನರ ಆಸೆ ಅಪ್ಪನ ಐಸ್ ಕ್ರೀಮ್ ಪತ್ತ ಬೈದರು ಅಲ್ಪ ಅಂಗಡಿ ಉಂಡತಾ ಅಲ್ಪ ಐಸ್ ಕ್ರೀಮ್ ತಿಕ್ಕು ನಮ್ಮೆಲ್ಲ ಪೋಯಿ ಕನಚಿ ಇರಡಲ್ಲ ನಮ್ಮ ಹೋದ ಐಸ್ ಕ್ರೀಮ್ ಪತ್ತ ಬತ್ತ ತಿನ್ಕ ಹಾಂ ಸರಿಯಾ ನಿಕ್ಲೆಗ್ಲ ಇಂಕ್ಲ ಹಾಂ ಏರೆಗ್ ಪೂರ ಬೋರ್ಡ್ ಪನ್ನೆ ನಿಕ್ಲೆ ಕೊಟ್ಪ್ಯಾನು ಒಕ್ಕ ಮಸ್ತ್ ಜನ ಕೊಡ್ರೆ ಆಪುಜಿ 50 ರೂಪಾಯಿ ಇಪ್ಪುನಿ ಗಾಡಿ ಕ್ಲೀನ್ ಮಂತಿನ ಲೆಕ್ಕೊಡು ನಿಕ್ಲೆಗೆ ಎನ್ನ ಲೆಕ್ಕ ಟ್ರೀಟಿನ್ ಐಸ್ ಕ್ರೀಮ್ ಆವತ್ತ ನಿಕ್ಲೆ ಐಸ್ ಕ್ರೀಮ್ ಓ ಐಸ್ ಕ್ರೀಮ್ ಅವು ಕಮೆಂಟ್ ಮನ್ಕ್ಲು ಇತ್ತೆ ಪೋಯಿ ನೆಟರ್ ಮೆಲ್ಲ ಅವ್ಳು JCB ಒಕ್ಕೊಂದಿಲ್ಲ ರಂಚ ಶಬ್ದಕ್ಕೇನು ಟಿಪ್ಪರ್ ಮಾತೊಂದು ನಮ್ಮ ಪೋಯಿ ಕೆತ್ತಿದಿತ್ತಾರ ಅಂಕಲ್ ರಡ್ಡಿ ಕೆತ್ತಿ ಬರ್ಲಿ ರಡ್ಡಿ ಯಾವು ಎನ್ನೆಲ್ಲ ರಡ್ಡಿ ಕೆತ್ತಿಂಡು ಐಕ್ ಆಯ್ಕೆ ಒಟ್ಟಿಗೆ ಬಂದದು ಒಡೆತದು ಬೊಕೆರೆ ಕೋರಿ ಅಂಡ ಕೊರ್ಪೆ ಚಿನ್ನಿ ಕೋರ್ದ ಐಸ್ ಕ್ರೀಮ್ ಉಂಡಿಯೇ ಹೆಚ್ಚದ 50 ರೂಪಾಯಿ ಇಪ್ಪುನೆಂಡ ಚೆತ್ತಿರಡ್ಡು ಕುಲ್ಪಿಜ್ಜ ಕುಲ್ಪು ಕೊಲ್ಪು ಅವು ಕೋರ್ನೆಟ್ ಕುಲ್ಪುಂಡು 50 ರೂಪಾಯಿ ನೆಕ್ 15 ಹತ್ತಾ ಮಾತೆಕ್ಲ ಜಾಸ್ತಿ ಅಂತ
ಅಂಗಡಿ ಹೋದ್ ಬತ್ತೆ ಒಂಜಿ ಕುಲ್ಪಿ ರಡ್ ತಪ್ಸಿ ಅಂತೆ ಅವು ಏನಾಡು 5 ರೂಪಾಯಿ ಇರ್ತೀನಿ ಕುಲ್ಪಿಗೆ 20 ರೂಪಾಯಿ ಆಯ್ತೀನಿ ಹೆಂಗೆ ಗೊತ್ತಿತ್ತು ಹಾಂ ಯಾನ್ ಕುಲ್ಪಿಗೆ 15 ಇತ್ತೆ ಬಲ್ಲೆಡೆ ಬಂದಿಲ್ಲ ಎಲ್ಲಡೆ ಹೋದು ಬಸಳೆ ಕಜ್ಜಿ ಪೌಡು ಬಕ್ಕ ಕೆತ್ತಿ ಬತ್ತಂದು ಬರ್ತಾರೆ ಅಡ್ಡ ಅವು ಆಮ್ಲೆಟ್ ಗಂಡಲ್ಲ ಬೋರ್ಡ್ ಹಾಕೊಂಡವ್ರು ಅವ್ರು ಆಯ್ತು ಕೆತ್ತಿಗಳೈತೆ 6 ರೂಪಾಯಿ ಆಯ್ತು ಒಂದು ಎತ್ತಂಗೆ ಗೊತ್ತಿಚ್ಚಿ ಚೇಂಜ್ ಎತ್ತದೆತ್ತೆರ 5 ರೂಪಾಯಿ ಕೊನೆ 5 ರೂಪಾಯಿ ಮುಗಿದ್ಲ ನಾನು ನಾವು ಕುಲ್ಪಿನ ಇನ್ನೊಂದು ಪೋಡಾಕಿ ಚೆನ್ನಾಗಿರಪ್ಪ ಯಬೋ ಹೌದಾದ ಪಕಡೆ ಕಾಲೇಜ್ ನಿಕ್ಲಿಗೆಲ್ಲ ಬೋಡ ಕುಲ್ಪಿ ಹಂಗಡ್ಡ ಮಾತ್ರ ನಾನು ಒಂಜಿ 2-3 ಚೆಪ್ಪುನಿ ಬೇಗ ಓದ್ತಿತ್ತೊನ್ನೆ ಹಂಗಿತ್ತ ಹಂಗೆ ಹೆಚ್ಚು ಗಾಡಿ ದೆಕ್ಕೆತಾ ಆಯ್ತು ಐಸ್ ಕ್ರೀಮ್ ಬೋದು ಕಿಚನ್ ಅಂಗಡಿದು ಕಂದತ್ತು ತಿನ್ನಿ ಅಂದು ಕಿಚನ್ ಅಂಗಡಿದು ಬಡ ಪೆಪ್ಸಿ ಉಂಡು ಹಾ ಮಕ್ಳೇದಾಳಜ್ಜಿ ಕುಲದಿಂತುಲ ಗ್ಯಾಲ್ ಬೊಗ್ಗಿ ಶೇಮ್ ಪಾಪ ಕಾಲು ಲಕ್ ಬರ್ತ್ಡೇದ ಕೇಕ್ ಮೇನ ತರಕ್ಕೆ ಏರ್ದು ನಾನು ಅನ್ನವೇ ಮೊಲ್ಲ ಮುಸುಂಟುಡಂಜಿನ ಮುಸುಂಟುಡಂಜಿನದೇ ಕುರ್ತೇಲು ಮಾಯನ ಓಲು ತೆಲಕ ಏರ್ಲ 3 ದೇರ ಅಂಚಿ ತಿರ್ತು ಮೀನು ಕೋತಲ ಬೇತುಲಯ್ಯ ಅಮ್ಮ ಜಕ್ಕಿಲ್ಗಳು ನಾನು ಮುನ್ನ ಬರ್ತ್ಡೇ ಮುಗಿನೀನಿತಾ ನಾನು ಇನ್ನಿತ ಈ ಬ್ಲಾಗ್ ನೀಡಿ ಏನು ಮಂತಂದುಲ್ಲ ನಾನು ಒಂಚು ವಿಡಿಯೋದ ತಿಕ್ಕು ನಿಕ್ಲೆಗ ethnd ಟೇಕ್ ಕೇರ್ ಬಾಯ್.